ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 5/2/25 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲೆ ಈ ಶರೀರ ರೂಪಿ ವಸ್ತ್ರನು ಮುಲ್ಪನೆ ಬುಡುಡಾಪುಂಡು ಆಯ್ನೆಡ್ದವರ ಇಂದೆತ್ತೊಟ್ಟಿಗೆ ಮಮತ್ತನು ದೆಪ್ಪುಲೆ ವಾ ಮಿತ್ರ ಸಂಬಂಧಿಲ್ಲ ನೆನಪಗು ಬರ್ರಪಲ್ಲಿ. ಪ್ರಶ್ನೆ: ವಾ ಜೋಕ್ಲೆಡ ಯೋಗ ಬಲ ಉಂಡು ಅಕಲ್ನ ಚಿನ್ನದಾಯ್ತಾ? ಉತ್ತರ: ಅಕಲಿಗೆ ಓವಿ ಪಾತೆರಡು ಒಂತೆಲ ಅಘಾತ ಆದುಪ್ಪುಜಿ ಒಲ್ಪಲ ಸೆಲೆತ ಉಪ್ಪುಜಿ ತೆರಿಯುನ್ಲೆ ಇನಿ ಎರಾಂಡಲ ಶರೀರ ಬುಡಿಯಡ್ಡಲ ಸಹ ಅಕಲಿಗೆ ದುಃಖ ಆದುಪ್ಪುಜಿ ಪಂಡ ಅಕಲಿಗೆ ಗೊತ್ತುಂಡು ಮೊಗಲ ಪಾತ್ರ ನಾಟಕಡು ಈತೆ ಇತ್ತುಂಡು ಆತ್ಮ ಒಂಜಿ ಶರೀರನು ಬುಡ್ದುಬೋದು ನನಂಜಿನ ದೇತನುಂಡು. ಓಂ ಶಾಂತಿ. ಈ ಜ್ಞಾನ ಮಸ್ತ್ ಗುಪ್ತವಾದುಂಡು. ಇಂದೆಟ್ಟು ನಮಸ್ಕಾರ ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ಪ್ರಪಂಚಡು ನಮಸ್ತೆ ಅತ್ತನ ರಾಮರಾಮ ಇಂಚಿನ ಪನ್ಪೇರು ಮುಲ್ಪ ಅವು ಮಾತ ಪಾತೆರು ನಡಪುಜಿ ಪಂಡ ಇಂದೊಂಜಿ ಪರಿವಾರವಾದುಂಡು. ಪರಿವಾರಡು ಒರಿ ನನ್ನೂರಿಗೆ ನಮಸ್ತೆ ಅತ್ತನ ಗುಡ್ ಮಾರ್ನಿಂಗ್ ಪನ್ಪುನ ಶೋಭಿಶೋಜಿ ಇಲ್ಲಂತೂ ವನಸು ಉಪಚಾರ ಕಚೇರಿಗೆ ಪೋಪುನವು ಬರ್ಪುನವು ನಡತೊಂದುಪುನು ನಮಸ್ತೆ ಮಲ್ಪುನ ಅವಶ್ಯಕತೆ ನಿಪ್ಪುಜಿ. ಗುಡ್ ಮಾರ್ನಿಂಗ್ ಪನ್ಪುನ ಎತ್ತ ಸಂಪ್ರದಾಯ ಯುರೋಪಿಯರ್ದು ಬೈದಂಡು ಇಜ್ಜಂದಿತ್ತನ ಸುರುಕು ಇಂದು ದಾದಲ ಗೊತ್ತಿಜ್ಜಂಡು ಓವೇ ಸತ್ಸಂಗೋಡು ಪರಸ್ಪರ ಮಿಲನ ಮಲ್ಪೇರು ಬಂದಿತ್ತನ ನಮಸ್ಕಾರ ಮಲ್ಪೇರು ಕಾರ್ಗ ಬೂರುವೇರು. ಈ ಕಾರ್ಗ ಬೂರುನೇನು ನಮ್ರತೆಗಾದ ಕಲ್ಪವೇರು ಮುಲ್ಪಂತು ನಿಕುಲು ಜೋಕುಲು ಆತ್ಮಾಭಿಮಾನಿ ಅದು ಪೋಡಾಪುಂಡು. ಆತ್ಮಗೂ ಎಂಚಿನ ಮಲ್ಪುಂಡು ಆಂಡಲ ಸಹ ಪನೋಡಾಪುಂಡು ಎಂಚ ಬಾಬಾಗ ಬಾಬಾ ನಮಸ್ತೆ ಪಂದು ಪನ್ಪೇರು. ಬಾಬಲ ಪನ್ಪೇರು ಯಾನು ಸಾಧಾರಣ ಬ್ರಹ್ಮನ ಶರೀರದ ಮೂಲಕ ನಿಕ್ಲಿಗೆ ಹೋದವೆ ಬೇರ್ನ ಮೂಲಕ ಸ್ಥಾಪನೆ ಮಲ್ಪೆ ಅವು ಎಂಚ ಏಪ ಬಾಬಾ ಎದುರು ಪೆರೋ ಅಪಗನೆ ತೆರಿಪವೇರು ಇಜ್ಜಿ ಬಂದಿತ್ತಂಡ ಎಂಚ ತೆರಿ ಉಂಡು ಈ ಬಾಬಾ ಎದುರುಡು ತೆರಿಪವೇರು ಆಯ್ನೆಡ್ದವರ ಜೋಕುಲು ತೆರಿ ಒಂದೇರು 2 ಜನకులు ನಮಸ್ತೆ ಮಲ್ಪೊಡಾಪುಂಡು. ಬಾಪ್ತಾದ ನಮಸ್ತೆ ಪಿದೈದಕ್ಲೆಗ್ ಒಂಜಿ ವೇಳೆ ಈ ಪಾತೆರನು ಕೇಂಡೆರಡ ಮುಕುಲು ದಾದ ಪಣೊಂದುಲ್ಲೇರು ಪಂದು ತಬ್ಬಿ ಬಾಪೇರು. ಮಸ್ತ್ ಜನ ಡಬಲ್ ಪುದರ್ನು ದೀವೊಂದುಪ್ಪೇರು ಎಂಚ ಲಕ್ಷ್ಮೀನಾರಾಯಣ ರಾಧಾಕೃಷ್ಣ ಪನ್ಪನ ಪುದರ್ಲುಂಡು ಮುಲ್ಪಂತು ಸ್ತ್ರೀ ಪುರುಷರು ಒಟ್ಟಿಗೆ ಸೇರ್ದು ಬುಪ್ಪೇರು. ಮುಲ್ಪ ಬೇರು ಬಾಪ್ತಾದ ಆದುಲ್ಲೇರು. ಈ ಪಾತೆರನು ನಿಕುಲು ಜೋಕುಲೆ ತೆರಿ ಉಂಡರು ಅವಶ್ಯವಾದ ಬಾಬಾ ಮಲ್ಲಾಪೇರು. ಆ ಪುದರ್ ಭಲೆ ಡಬಲ್ ಆದುಂಡು ಆಂಡ ಆರು ಒರಿಯತ್ತೆ ಐದವರ 2 ಪುದರ್ನು ದಯಗದಿ ಓಡಾಪುಂಡು ಇತ್ತೆ ನಿಕುಲು ಜೋಕುಲು ತೆರಿ ಒಂದರು. ಈ ಪುದರ್ ತಪ್ಪಾದುಂಡು ಬಾಬನು ಬೇತೆರ್ಲ ತೆರಿ ಒಂಡ್ರೆ ಸಾಧ್ಯಜ್ಜಿ ಬಾಪ್ತಾದ ನಮಸ್ತೆ ಪಂದು ನಿಕುಲು ಶಾರೀರಿಕ ರೂಪಡು ಪನ್ಪರು. ಆತ್ಮಿಕ ಜೋಕುಲೆ ನಮಸ್ತೆ ಪಂದು ಬಾಬಾ ಪನ್ಪೇರು ಆಂಡ ಈತು ಉದ್ದವೈನವು ಶೋಭಿಸುಜಿ ಶಬ್ದ ಸರಿಯಾದುಂಡು ನಿಕುಲು ಇತ್ತೆ ಶಾರೀರಿಕ ಜೋಕುಲಾದುಲ್ಲರು ಬೊಕ್ಕ ನಿರಾಕರಿ ಜೋಕುಲಾದುಲ್ಲರು ಶಿವಬಾಬಾ ಮಾತ ಆತ್ಮದ ಅಪ್ಪ ಆದುಲ್ಲೇರು ಬೊಕ್ಕ ಪ್ರಜಾಪಿತಲಾಗಿ ಉಳ್ಳೇರು. ಪ್ರಜಾಪಿತ ಬ್ರಹ್ಮನ ಸಂತಾನೆಯರು ಸಹೋದರ ಆದುಲ್ಲೇರು ಪ್ರವೃತ್ತಿ ಮಾರ್ಗವಾದ ಬುಡ್ಪುಂಡು ನಿಕುಲು ಮಾತೆಲ್ಲ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರು ಬ್ರಹ್ಮಕುಮಾರ ಕುಮಾರಿಯರ ಪುಣ್ಯರ್ದವರ ಪ್ರಜಾಪಿತನ ಪುದರು ಸಿದ್ಧ ಆದುಪ್ಪುಂಡು. ಇಂದೆಟ್ಟು ಅಂಧಶ್ರದ್ಧೆದ ಪಾತೆರೆಜ್ಜಿ ತೆರಿಪಲೆ ಬ್ರಹ್ಮಕುಮಾರ ಕುಮಾರಿಯರಿಗೆ ಬಾಬರ್ದ ಆಸ್ತಿ ತಿಕ್ಕೊಂಡು ಬ್ರಹ್ಮರ್ದ ದಿಕ್ಕುಜಿ ಬ್ರಹ್ಮಲ ಸಹ ಶಿವಬಾಬನ ಬಾಲೆ ಆದುಲ್ಲೇರು ಸೂಕ್ಷ್ಮತನ ವಸಿ ಬ್ರಹ್ಮ ವಿಷ್ಣು ಶಂಕರ ಇಂದು ರಚನೆಯಾದುಂಡು. ಮೇರ್ನ ರಚಯಿತ ಶಿವ ಆದುಲ್ಲೇರು. ಶಿವನ ರಚಯಿತ ಏರು ಪಂದು ಏರ್ಲ ಸಹ ಪ್ರಶ್ನೆ ಮಲ್ಪರ ಸಾಧ್ಯ ಇಜ್ಜಿದೆ ಪಂಡ ಶಿವಗ ಏರ್ಲ ರಚಯಿತ ಇಜ್ಜಿರು. ಬ್ರಹ್ಮ ವಿಷ್ಣು ಶಂಕರ ರಚನೆಯಾದುಲ್ಲೇರು ಅಕ್ಲೆಗ್ಲ ಮಿತ್ ಶಿವ ಉಳ್ಳೇರು ಮಾತ ಆತ್ಮದ ಅಪ್ಪ ಆದುಲ್ಲೇರು. ಇತ್ತ ರಚಯಿತೆ ಪಂದು ಪನ್ನಗ ಕೂಡ ಪ್ರಶ್ನೆಲು ಉದ್ಭವ ಆಪುಂಡು ಏಪ ರಚನೆ ಮಲ್ತೇರು ಹೆಜ್ಜಿ ಇನ್ನು ಅನಾದಿಯಾದುಂಡು ಈ ತೊಂಜಿ ಆತ್ಮನು ಏಪ ರಚನೆ ಮಲ್ತೇರು ಈ ಪ್ರಶ್ನೆ ಬರ್ಪುಜಿ. ಈ ಅನಾದಿ ನಾಟಕ ನಡತದ ಬರ್ಪುಣು ಇದಕ್ಕೆ ಕಡೆ ಇಜ್ಜಿ ಏಪಲ ಸಹ ಅಂತ್ಯ ಆದುಪ್ಪುಜಿ. ಈ ಪಾತೆರಳು ನಿಕುಲು ಜೋಕ್ಲೆಡ ನಂಬರ್ ಉಂಡು ಇನ್ನು ಮಸ್ತ್ ಸಹಜವಾದುಂಡು ಒರಿ ಬಾಬನ ವಿನಃ ಬೇತೇರ್ನೊಟ್ಟಿಗೆಲ ಸೈಲ ತಪ್ಪೆರಬಲ್ಲಿ ಎರಾಂಡಲ ಸೈಯಡು ಅತ್ತನ ಬದುಕಡು ಅಮ್ಮ ಶರೀರ ಬುಡಿಯರು ಹಲವ ತಿನ್ಲೆ ಪನ್ಪನ ಗಾಯನಲ ಉಂಡು ಏರಾಂಡಲ ಶರೀರ ಬುಡ್ಪೇರು ಪಂದಿತ್ತಂಡ ತೆರಿಯುನ್ಲೆ ಅಪಗ ಚಿಂತೆದ ಪಾತೆರಿಜ್ಜಿದೆ ಪಂಡ ಈ ನಾಟಕ ಅನಾದಿಯಾದು ಮಲ್ತದುಂಡು. ನಾಟಕದ ಅನುಸಾರ ಅಕುಲು ಈ ಸಮಯಡು ಪೋಡಾಪುಂಡು ಇಂದೆಟ್ಟು ಎಂಚಿನ ತಾನೆ ಮಲ್ಪರ ಸಾಧ್ಯ. ಒಂತೆಲ ದುಃಖಿಯಾಪುನ ಪಾತೆರೆಜ್ಜಿಂದು ಯೋಗ ಬಲತ ಸ್ಥಿತಿ ಆದುಂಡು ಒಂತೆಲ ಅಘಾತಾಯರ ಬಲ್ಲಿ ಪಂಡು ನಿಯಮ ಪನ್ಪುಡು ಮಾತೆರ್ಲ ಪಾತ್ರಧಾರಿ ಅತ್ತೆ ತಮ್ಮ ಪಾತ್ರನ ಅಭಿನಯ ಮಲ್ಪೇರು ಜೋಕ್ಲೆಗ್ ಜ್ಞಾನ ತಿಕ್ಕದುಂಡು
ಬಾಬನೊಟ್ಟಿಗೆ ಪನ್ಪಿರು ಹೇ ಪರಂಪಿತ ಪರಮಾತ್ಮ ಬತ್ತದು ಎಂಕ್ಲಿನ ಲೆತ್ತೊಂದು ಪೋಲೆ ಇದು ಮಾತ ಶರೀರದ ವಿನಾಶ ಮಲ್ಪಲೆ ಮಾತ ಆತ್ಮನು ಜೊತೆಟು ಲೆತ್ತೊಂದು ಪೋಲೆ ಮಸ್ತ್ ಭಾರಿ ಕೆಲಸ ಆಡತ್ತೆ ಮುಲ್ಪ ಏರಾಂಡಲ ಒರಿ ಸೈತೆರಡ 16 ತಿಂಗಳು ಮುಟ್ಟಲ ಬುಲ್ತೊಂದುಪ್ಪೇರು ತೂಲೆ ಬಾಬಾ ಅಂತೂ ಇದು ಮಾತ ಆತ್ಮನು ಲೆತ್ತೊಂದು ಪೋಪೇರು ಮಾತೆರ್ನಲ ಶರೀರ ಮುಲ್ಪ ಬುಡ್ದು ಪೋಪುಂಡು ಜೋಕ್ಲಿಗೆ ಗೊತ್ತುಂಡು ಮಹಾಭಾರತ ಲಡೈ ನಡಪುಂಡು ಪಂದಿತ್ತಂಡ ಮಾತೆರ್ಲ ಉಮಿಲ್ದ ಲೆಕ್ಕ ಪೋಪೇರು ಪ್ರಾಕೃತಿಕ ವಿಕೋಪುಲ್ಲ ಸಹ ಬರ್ಪುಂಡು ಇಡೀ ಪ್ರಪಂಚನೇ ಬದಲಾಪುಂಡು ಇತ್ತೆ ತೂಲೆ ಇಂಗ್ಲೆಂಡ್ ರಷ್ಯಾ ತೊಂಜಿ ಮಲ್ಲ ಮಲ್ಲ ಆದುಂಡು ಸತ್ಯಗೊಟ್ಟಿಂದು ಮಾತಲ ಇತ್ತಂಡು ಎಂಕ್ಲ ರಾಜ್ಯಡು ಇಂದು ಓಲ ಇಜ್ಜಂಡು ಒಂಜೇ ಧರ್ಮ ಒಂಜೇ ರಾಜ್ಯ ಇತ್ತನು ಬಂದು ಪ್ರಪಂಚಡು ಏರ್ನ ಬುದ್ಧಿಡ್ಲ ಬರ್ಪುಜಿ ನಿಕ್ಲೆಡ್ಲ ನಂಬರ್ ವಾರು ಕೆಲವರ್ನ ಬುದ್ಧಿಡು ಮಾತ್ರ ಎಡ್ಡ ರೀತಿಡು ಕುಲ್ಲುಂಡು ಒಂಜಿ ವೇಳೆ ಧಾರಣೆ ಇತ್ತಂಡ ಸದಾ ಆ ನಶೆ ಏರುಂಡು ನಶೆ ಕೆಲವರಿಗೆ ಮಸ್ತ್ ಕಷ್ಟದ್ದು ಏರುಂಡು ಮಿತ್ರ ಸಂಬಂಧಿಕರು ಇಂಚಿನಕ್ಲು ಮಾತೆರ್ದಲ ನೆನಪುನ್ನು ತೆತ್ತದು ಒಂಜಿ ಹದ್ದದ ಖುಷಿಟ್ಟು ಉಂತು ನಾವು ಮಸ್ತ್ ಚಮತ್ಕಾರ ಆದ ಹಾ ಇಂದು ಅಂತ್ಯೊಡೆ ಪಾಪುಂಡು ಅಂತ್ಯೊಡೆ ಕರ್ಮಾತೀತ ಸ್ಥಿತಿನ ಪಡೆಪರು ಶರೀರದ ಪರಿವೆಲ ಬುರ್ದು ಪೋಪುಂಡು ಇತ್ತೆ ಎಂಕುಲು ಪೋಪ ಪನ್ಪುನು ಸಾಮಾನ್ಯವಾದ ಬಿಡ್ಪುಂಡು ಎಂಚ ನಾಟಕದ ಪಾತ್ರವನ್ನು ಅಭಿನಯ ಮಾಡ್ತದ್ದು ಕೂಡ ಇಲ್ಲಿಗೆ ಬಿರ ತಿರುಗದು ಪೋಪರು ಈ ದೇಹರೂಪಿ ವಸ್ತ್ರವನ್ನು ಮುಲ್ಪನೆ ಬುಡಾಪುಂಡು ಈ ವಸ್ತ್ರವನ್ನು ಮುಲ್ಪನೆ ತೆಪ್ಪರು ತೆತ್ತೊನ್ನರು ಮುಲ್ಪನೆ ಬಿಡ್ಪಾರು ಇನ್ನು ಮಾತ ಹೊಸ ಪಾತೆರಳು ನೀಕುಲು ಜೋಕುಲ ಬುದ್ಧಿಡುಂಡು ಬೇತೇರ್ನಲ ಬುದ್ಧಿಡ್ಲ ಇಜ್ಜಿ ಬಾಬಾ ಬೊಕ್ಕ ಆಸ್ತಿ ಬಾಬಾ ಮಾತೆರ್ದಲ ಮೆತ್ತುಳ್ಳಿರು ಬ್ರಹ್ಮನ ಮೂಲಕ ಸ್ಥಾಪನೆ ವಿಷ್ಣುನ ಮೂಲಕ ಪಾಲನೆ ಶಂಕರಡ್ದು ವಿನಾಶ ಬಂದು ಪನ್ಪಿರು ಐಡ್ದವರ ಶಿವನ ಕರ್ತವ್ಯದಾದ ಶ್ರೇಷ್ಠಾತಿ ಶ್ರೇಷ್ಠ ಶಿವಬಾಬನು ಏರ್ಲ ತೆರಿಯೊಂದಿಜೀರು ಸರ್ವವ್ಯಾಪಿಯಾದುಲ್ಲಿರು ಇನ್ನು ಮಾತೆಲ್ಲ ಆರ್ನವೇ ರೂಪ ಪಂದು ಪಣದು ಬಿಡ್ಪೇರು ಇಂದು ಪ್ರಪಂಚದಕ್ಲ ಬುದ್ಧಿಡು ಪಕ್ಕ ಆದು ಬಿಡ್ತುಂಡು ಐನದವರ ಮಾತೆಲ್ಲ ತಮ್ಮ ಪ್ರಧಾನ ಆದುಲ್ಲಿರು ಬಾಬಾ ತೆರಿಪೇರು ಇಡೀ ಪ್ರಪಂಚ ದುರ್ಗತಿನ ಪಡೆತಂಡು ಕೂಡ ಯಾನೆ ಬತ್ತದ ಸದ್ಗತಿನ ಕೊರ್ಪೆ ಒಂಜಿ ವೇಳೆ ಸರ್ವವ್ಯಾಪಿ ಆದಿತ್ತಂಡ ಮಾತೆಲ್ಲ ಭಗವಂತ ಆದುಪ್ಪೇರೆ ಒಂಜಿ ಕಡೆ ಮಾತೆಲ್ಲ ಸಹೋದರರು ಪಂದು ಪನ್ಪೇರು ಒಂಜಿ ಕಡೆ ಮಾತೆಲ್ಲ ಅಪ್ಪ ಪಂದು ಪನ್ಪೇರು ಎಂಚಿನೆಲ್ಲ ತೇರಿ ಹೊಂದಿಜೇರು ಈತ ನಿಕ್ಲು ಜೋಕ್ಲಿಗೆ ಬೇ ಹದ್ದದ ಬಾಬಾ ತೆರಿಪೇರು ಜೋಕ್ಲು ಏನಾನು ನೆನಪು ಮಲ್ಪುಲೆ ಅಪ್ಪಗ ನಿಕ್ಲ ವಿಕರ್ಮುಲು ವಿನಾಶ ಆಪುಂಡು ನಿಕ್ಲು ಈ ದಾದ ಬೊಕ್ಕ ಮಮ್ಮನು ಸಹ ನೆನಪು ಮಲ್ಪೆರೆ ಬಲ್ಲಿ ಬಾಬಾ ತೆರಿಪೇರು ಮಮ್ಮರ ಇಜ್ಜೆರು ದಾದಲ ಇಜ್ಜಿ ಏರ್ನ ಮಹಿಮೆಲ್ಲ ಇಜ್ಜಿ ಶೋ ಬಾಬಾ ಇಜ್ಜಂದೆ ಇತ್ತಂಡ ಈ ಬ್ರಹ್ಮಲ ಸಹ ಇಂಚಿನ ಮಲ್ತಂದಿತ್ತೇರು ಐದವರ ಬೇರೆ ನೆನಪು ಮಲ್ಪುನ ದಾದ ಆಪುಂಡು ಹಾ ನಿಕ್ಲೆ ತೆರಿದು ಬೇರ್ನ ಮೂಲಕ ಎಂಕುಲು ಇಲ್ಲಾರ್ದು ಆಸ್ತಿನದೇ ತೊಂದುಲ್ಲ ಬೇರ್ನ ಮೂಲಕ ಬಾಬಾರ್ದು ಆಸ್ತಿನದೇ ತೊಂದುಲ್ಲ ಬೇರೆಡ್ದತ್ತು ಬ್ರಹ್ಮರ್ದತ್ತು ಬೇರ್ಲ ಸಹ ಬಾಬಾರ್ದೆ ಆಸ್ತಿಂದೆ ತೊಂದಿರು ಆಯ್ತವರ ಅರೆನ ನೆನಪು ಮಲ್ಪೋಡಾಪುಂಡು ಈ ಬ್ರಹ್ಮ ನಡುಟು ದಲ್ಲಲಿಯಾದುಲ್ಲಿರು ಎಂಚ ಕುಮಾರ ಕುಮಾರಿಯನ್ನ ನಿಶ್ಚಿತಾರ್ಥ ಆದುಂಡು ಅಪಗ ಪರಸ್ಪರ ಆರು ನನ್ನೂರಿಯನ್ನು ನೆನಪು ಮಲ್ಪಿರತ್ತೆ ಮದುವೆ ಮಲ್ಪುನಕ್ಲು ಮದ್ಯಡು ದಲ್ಲಾಲಿ ಆಪಿರು ಬೇರೆ ಮೂಲಕ ಬಾಬಲ ತಮ್ಮ ಜೊತೆ ನಿಕುಲು ಆತ್ಮದ ನಿಶ್ಚಿತಾರ್ಥ ಮಲ್ಪವಿರು ಐನರ್ದವರ ಸದ್ಗುರು ದಲ್ಲಾಲಿದ ರೂಪೋಡು ತಿಕ್ಕಿರು ಬಂದು ಗಾಯನ ಉಂಡು ಸದ್ಗುರು ದಲ್ಲಾಲಿಯತ್ತು ಸದ್ಗುರು ನಿರಾಕಾರಾದುಲ್ಲಿರು ಭಲೆ ಗುರು ಬ್ರಹ್ಮ ಗುರು ವಿಷ್ಣು ಪಂದು ಪನ್ಪಿರಾಂಡ ಆರ್ ದಾಲ ಗುರು ಅತ್ತು ಸದ್ಗುರು ಬಾಬಾ ಉರಿಯಾದುಲ್ಲಿರು ಆರು ಸರ್ವೇರ್ನ ಸದ್ಗತಿ ಮಲ್ಪೇರು ಬಾಬಾ ನಿಕ್ಲೆಗೆ ಕಲ್ಪದ ಕೊರ್ತಿರು ಐನರ್ದವರ ನಿಕ್ಲು ಬೇತೆಕ್ಲೆಗ್ಲ ಮಾರ್ಗು ತೆರಿಪವರು ತೂದುಲ ತೂವಂದಿಲ ಕೊಪ್ಪಲೆ ಪಂದು ಮಾತೆರೆಗ್ಲ ಪನ್ಪೇರು ಬುದ್ಧಿ ಶಿವ ಬಾಬನೊಟ್ಟಿಗೆ ಒಪ್ಪಾಡು ಕಣ್ಣರ್ದು ಎಂಚಿನ ಮಾತೆಯನ್ನು ತೂಪರೋ ಮಹತ್ತಲ ಸ್ಮಶಾನ ಎರಡು ಒರಿ ಬಾಬನ ನೆನಪು ಮಲ್ಪಡಾಪುಂಡೆ ಹೊರತು ಬೇರೆನತ್ತು ಬೇರೆದ ಆಸ್ತಿ ತಿಕ್ಕುಜಿ ಬಾಬಾರ್ದೇ ತಿಕ್ಕುನು ಬಾಬನ ಕೈತಲೆ ಪೋಡು ಬಂದು ಬುದ್ಧಿ ಪನ್ಪುನು ವಿದ್ಯಾರ್ಥಿನನ್ನು ನೆನಪು ಮಲ್ಪುಜೇರು ಶಿಕ್ಷಕರನ್ನು ನೆನಪು ಮಲ್ಪರತ್ತೆ ಶಾಲೆಡು ಏರು ತೀಕ್ಷ್ಣವಾಗಿ ನಾವು ಜೋಕ್ಲು ಒಪ್ಪಿರೋ ಆಕಲು ಬೇತಾಕ್ಲೇನು ಮಿತ್ತು ತೆರ್ಪುನ ಪ್ರಯತ್ನ ಮಲ್ಪೇರು ಬಾಬಾ ತೆರಿಪೇರು ಒರಿ ನನ್ನೂರಿಯನ್ನು ಮಿತ್ತು ತೆರ್ಪುನ ಪ್ರಯತ್ನ ಮಲ್ಪಲೆ ಅಂಡ ಅದೃಷ್ಟ ಇಜ್ಜಿ ಬಂದಿತ್ತನ ಪುರುಷಾರ್ಥಲ ಮಲ್ಪುಜೇರು ಒಂತೆಡೆ ಖುಷಿಯಾದ ಬಿಡ್ಪೇರು ಪ್ರದರ್ಶನ ಮಸ್ತ್ ಜನ ಬರ್ಪೇರು ಮಸ್ತ್ ಜನಕ್ಕೂ ತೆರಿಪೇರು ಕುರುಪುನಿರ್ದವರ ಮಸ್ತ್ ಉನ್ನತಿ ಆಪುನು ನಿಮಂತ್ರಣ ಕೊರ್ದು ಲೆಪ್ಪವೇರು ಆಯ್ನಿರ್ದವರ ಮಲ್ಲ ಮಲ್ಲ ಬುದ್ಧಿವಂತ ಜೋಕ್ಲು ಬರ್ಪೇರು ನಿಮಂತ್ರಣ ಇಜ್ಜಂದೆ ಕೆಲವು ಪ್ರಕಾರದಕ್ಲು ಬತ್ತು ಬಿಡ್ಪೇರು ಉಲ್ಟಾ ಸುಲ್ಟಾ ಪಾತ್ರೊಂದು ಉಪ್ಪೇರು ರಾಯಲ್ ವ್ಯಕ್ತಿಲ್ನ ಚಲನವಲನ ಮಸ್ತ್ ರಾಯಲ್ ಆದುಪ್ಪುನು ರಾಯಲ್ ವ್ಯಕ್ತಿಲು ರಾಯಲ್ಟಿ ಇರದೆ ಉಲಾಯಿಗೆ ಪ್ರವೇಶ ಮಲ್ಪೇರು ಚಲನೆಡ್ಲ ಮಸ್ತ್ ಅಂತರ ಉಪ್ಪುಂಡು ಆಕಲ ನಡುಟ್ಲ ಪಾತ್ರನಟ್ಟು ಶ್ರೇಷ್ಠತೆ ಉಪ್ಪುಂಡು ಮೇಲುಡಂತು ಮಾಸ್ತ ಪ್ರಕಾರದಕ್ಲು ಬತ್ತು ಬಿಡ್ಪೇರು ಏರೆಲ್ಲ ನಿರಾಕರಣೆ ಮಲ್ಪುಳ್ಚೇರು ಮಲ್ತು ಲೆಕ್ಕ ಹೆಚ್ಚು ಆಯ್ನಿಡ್ದವರ ಒಲ್ ಪಾಂಡಲ ಪ್ರದರ್ಶನ ನಿಮಂತ್ರಣ ಪತ್ರನು ಕೊರ್ದು
ಲೆಪ್ಪೇರು ಬಂದಿತ್ತಂಡ್ರೆ ಎಡೆಡ್ಡೆ ವ್ಯಕ್ತಿలు ಬರ್ಪೇರು ಬೊಕ್ಕ ಆಕಲು ಪೋದು ಬೇತಕ್ಲೆ ತೆರಿಪೇರು. ಕೆಲವೊಂದ್ಸರಿ ಮಹಿಳೆಯರಿಗಾದಲ ಕಾರ್ಯಕ್ರಮ ಒಂದಿಲ್ಲ, ಕೇವಲ ಮಹಿಳೆಯರೇ ಬತ್ತದ ತೂವಾಡು ದೇಪಂಡ ಕೆಲವೊಂದ್ಸರಿ ಸ್ತ್ರೀಯರು ಪರದದ ಉಲಾಗಿ ಉಪ್ಪೇರು ಐನರ್ದವರ ಕೇವಲ ಮಹಿಳೆಯರಿಗೆ ಕಾರ್ಯಕ್ರಮ ಒಂದಿಲ್ಲ. ಅಡಿಗೆ ಪುರುಷರು ಏರ್ಲ ಬರ್ರೆ ಅಪಗ ಪರದೆದು ಮಹಿಳೆಯರು ತೂಯರೆ ಬರ್ಪೇರು. ಬಾಬಾ ತೆರಿಪದೇರು ಸುರುಸುರುಕು ನಿಕಲು ತೆರಿಪವಡಾಪುಂಡು ಶಿವಬಾಬಾ ನಿರಾಕಾರ ಆದುಲ್ಲೇರು. ಶಿವಬಾಬಾ ಬೊಕ್ಕ ಪ್ರಜಾಪಿತ ಬ್ರಹ್ಮ ರಡ್ಡು ಜಲ್ಲ ಬಾಬಾದುಲ್ಲೇರು. ಆಸ್ತಿ ತಿಕ್ಕೆರೆ ರಡ್ಡು ಜಲ್ಲ ಏಕರಸ ಆದುಪ್ಪುಜಿರು. ಆಸ್ತಿ ತಾತರದ ತಂಡ ಬಾಬಾರ್ದ ತಿಕ್ಕೊಂಡು ತಾತನ ಆಸ್ತಿದ ಮಿತ್ತ ಅಧಿಕಾರ ಉಪ್ಪುಂಡು. ಭಲೆ ಎಂಚಿನ ಕುಪುತ್ರ ಬಾಲೆ ಆದಿತ್ತಂಡಲ ಸಹ ತಾತನ ಆಸ್ತಿ ತಿಕ್ಕಿದು ಬಿಡ್ಕೊಂಡು ಇದು ಮುಲ್ಪದ ನಿಯಮ ಆದುಂಡು. ಮೊಕ್ಳಿಗೆ ಕಾಸು ತಿಕ್ಕಂಡ 1 ವರ್ಷಡು ಮುಗಿತದು ಬಿಡ್ಪೇರು ಪನ್ಪುನವಲ ತೆರಿದನು ಅಂಡ ಸರ್ಕಾರದ ನಿಯಮನೆ ಈ ರೀತಿ ಉಂಡು. ಐನರ್ದವರ ಕೊರಡೆ ಆಪುಂಡು ಸರ್ಕಾರ ಇಂಚಿನ ಮಲ್ಪೆರ ಸಾಧ್ಯ ಇಜ್ಜಿ ಬಾಬಾ ಅನುಭವಿ ಆದುಲ್ಲು. ಒರಿ ರಾಜನ ಬಾಲೆ ಆದಿತ್ಯರು 1 ಕೋಟಿ ರೂಪಾಯಿನ 16 ತಿಂಗೊಳ್ಡೆ ಸಮಾಪ್ತಿ ಮಲ್ತು ಬಿಡಿಯರು. ಇಂಚಿನಕ್ಲ ಉಪ್ಪೇರು ಯಾನು ಮಲ್ಲ ಆದುಲ್ಲೆ ಪಂದು ಶಿವಬಾಬಾ ಪನ್ಪುಜರು. ಯಾನು ಬ್ರಹ್ಮ ಇಂಚಿನ ಮಸ್ತ್ ದೃಷ್ಟಾಂತನು ತೂತೆ ಇಂದು ಮಸ್ತ್ ಕೊಳಕು ಪ್ರಪಂಚ ಆದುಂಡು ಪಂದು ಈ ಬ್ರಹ್ಮನೇ ಪನ್ಪೇರು. ಇಂದು ಪರತ್ ಪ್ರಪಂಚ ಪರತ್ ಇಲ್ಲಾದುಂಡು ಏಪಲ ಪರತ್ ಇಲ್ಲುನು ಬೂರ್ಪವಡು. ಈ ಲಕ್ಷ್ಮೀನಾರಾಯಣ ರಾಜಧಾನಿ ತುಲೆ ಎತ್ತು ಪೊರ್ಲಾದುಂಡು. ಈತೆ ನಿಕುಲು ಬಾಬನ ಮೂಲಕ ತೆರಿಯೊಂದರು ಬೊಕ್ಕ ನಿಕುಲ ನಾರಾಯಣ ಒಂದುಲ್ಲಾರು. ಇಂದು ಸತ್ಯನಾರಾಯಣನ ಕಥೆಯಾದುಂಡು. ಇಂದೆ ನಿಕುಲು ಜೋಕುಲೆ ತೆರಿಯೊಂದರು ನಿಕುಲೆಟ್ಲ ಏರು ಸಂಪೂರ್ಣ ಪೂವಾದಿಜ್ಜರು. ಇಂದೆಟ್ಟು ಘನತೆ ಮಸ್ತ್ ಎಡ್ಡೆ ಅದು. ನಿಕುಲು ದಿನ ಪ್ರತಿದಿನ ಉನ್ನತಿ ಪಡೆ ಒಂದು ಪೋಪರು ಪೂವ ಒಂದು ಪೋಪರು. ನಿಕುಲು ಜೋಕುಲು ಬಾಪ್ತಾದ ಪಂದು ಪ್ರೀತಿರ್ದು ಪನ್ಪರು. ಇಂದು ಸಹ ನಿಕುಲ್ನ ಹೊಸ ಭಾಷೆಯಾದುಂಡು. ಇಂದು ಮನುಷ್ಯರಿಗೆ ಅರ್ಥ ಆದುಪ್ಪುಜಿ ತೆರಿಯೊನ್ಲೆ ಬಾಬಾ ಒಲ್ಪನೆ ಪೋಂಡಲು ಸಹ ಬಾಪ್ತಾದ ನಮಸ್ತೆ ಪಂದು ಪನ್ಪೇರು. ಸಾಕಾರ ಆತ್ಮಿಕ ಜೋಕುಲಿ ನಮಸ್ತೆ ಪಂದು ಬಾಬಾ ಪ್ರತ್ಯುತ್ತರ ಪನ್ಪೇರು. ಇಂಚ ಪನೋಡಾಪುಂಡತ್ತೆ ಎರಾಂಡಲ ಕೇಂಡೆರಡ ಮೊಕುಲು ದಾನೆ ಹೊಸ ಪಾತೆರಾದುಂಡು. ಬಾಪ್ತಾದ 2 ಜನ ಒಟ್ಟಿಗೆ ಉಳ್ಳಿರ ಪಂದು ಎಂಚ ಪನ್ಪೇರು ಪಂದು ತೆರಿಯೋನಿರು. ಬಾಬಾ ಬೊಕ್ಕದಾದ 2 ಜನಲ ಪಾಂಡಲ ಒಂಜಾಯರ ಸಾಧ್ಯನೇ 2 ಜಂತ ಪುದರ್ಲ ಸಹ ಬೇತೆ ಆದುಂಡು. ಶಿವಬಾಬಾ ಬ್ರಹ್ಮಬಾಬಾ ನಿಕುಲು 2 ಜಂತ ಜೋಕುಲು ಆದುಲ್ಲರು. ನಿಕ್ಲೆ ತೆರಿದುಂಡು ಬೆರಡ ಶಿವಬಾಬಾ ಕುಲ್ದೆರು ಎಂಕ್ಲು ಬಾಪ್ತಾದನ ಜೋಕುಲು ಆದುಲ್ಲ ಪನ್ಪುನವು ಬುದ್ಧಿಡು ತಿಂಡಲ ಸಹ ಖುಷಿ ನಶೇರುಂಡು. ಬೊಕ್ಕ ನಾಟಕದ ಮಿತ್ತ ಪಕ್ಕ ನಿಶ್ಚಯ ಉಪ್ಪುಡಾಪುಂಡು. ಒಂಜಿ ವೇಳೆ ಏರೋ ಶರ್ರ ಬುಡಿಯರು ಪಂದು ತೆರಿಯೋನ್ಲೆ ಅಕುಲು ನನಂಜಿ ಪಾತ್ರನ ಅಭಿನಯ ಮಲ್ಪೇರು. ಪ್ರತಿಯೊಂಜಿ ಆತ್ಮಗುಲ ಅವಿನಾಶಿ ಪಾತ್ರ ತಿಕ್ಕದನು. ಇಂದೆಟ್ಟು ಎಂಚಿನಲ ವಿಚಾರ ಮಲ್ಪನ ಅವಶ್ಯಕತೆ ಇಚ್ಚೆ ಆಕಲು ಪೋದು ನನಂಜಿ ಪಾತ್ರನ ಅಭಿನಯ ಮಲ್ಪೊಡಾಪುಂಡು. ಆಕಲೇನು ಕೂಡ ಲೆಪ್ಪೆರೆ ಸಾಧ್ಯ ಇಜ್ಜಿ ನಾಟಕವಾದುಂಡತ್ತೆ. ಇಂದೆಟ್ಟು ಒವ್ವೆ ಬುಲಿಪುನ ಪಾತೆರಜ್ಜಿ ಸ್ಥಿತಿಯುತ್ತಿನಕುಲೆ ಪೋದು ನಿರ್ಮೋಹಿ ರಾಜ ಆಪೆರು. ಸತ್ಯ ಯುಗೊಟ್ಟು ಮಾತ್ರ ನಿರ್ಮೋಹಿಯಾದುಪ್ಪೆರು. ಮುಲ್ಪ ಇರಾಂಡಲ ಶರ್ರ ಬುಡಿಯರ್ದ ಎತ್ತೊಂಜಿ ಬುಲಿಪೆರು. ಬಾಬನು ಪಡೆ ಬೊಕ್ಕ ಬುಲಿಪುನ ಅವಶ್ಯಕತೆ ಅಂಡಲ ಇಂಚಿನ ಬಾಬಾ ಏತು ಎಡ್ಡೆ ಪಾತೆನು ತೆರಿಪೇರು ಕಣ್ಣೀರಿಗೂ ಇದು ಮಸ್ತ್ ಸಹಜವಾದನು. ಬಾಬಾ ವ್ಯರ್ಥವಾದ ಖರ್ಚು ಮಲ್ಪಡು ಅತ್ತಂಡ ನಿಕುಲು ಪೋದು ನರಕೊಡು ಬೂರ್ಲೆ ಪಂದತ್ತು. ಇಂದೆರ್ದುಲ ಸಹ ಕಾಸರ್ದ ಆತ್ಮೀಯ ಯೂನಿವರ್ಸಿಟಿರ್ದು ಜಿಂಜಿನ ಆಸ್ಪತ್ರೆ ದೆಪ್ಪುಲೆ ಪಂದು ಪನ್ಪೇರು. ಮಸ್ತ್ ಜಂತ ಕಲ್ಯಾಣ ಆಪುಂಡು ಪಂದಿತ್ತಂಡ ನಿಕುಲ್ನಲ ಪುಣ್ಯ ಆದುಪ್ಪುಂಡು. ಎಂಕಲ್ನವ ಪುಣ್ಯ ಆದುಪ್ಪುಂಡು ಪಂದು ಪನ್ಲೆ. ಜೋಕುಲ ಸಹ ಉತ್ಸುಕವಂತಾದುಪ್ಪುಡಾಪುಂಡು. ಎಂಕುಲು ಭಾರತನು ಸ್ವರ್ಗವಾದು ಮಲ್ಪೆರೆ ತನು ಮನ ಧನ ಮಾತಲ್ನ ಖರ್ಚು ಮಲ್ಪ ಈ ತೊಂಜಿನ ಶೇಪುನು ಕೊರ್ಪುಣಿತ್ತನ ಕೊರ್ಲ ಇಚ್ಚಿ ಪಂದಿತ್ತನ ಬೊರ್ಚಿ ನಿಕುಲು ತಮ್ಮ ಕಲ್ಯಾಣ ಬೊಕ್ಕ ಬೇತಕಲ್ನ ಕಲ್ಯಾಣ ಮಲ್ಪೆರೆ ಇಷ್ಟ ಮಲ್ಪುಜರಿ ಈ ತೊಂಜಿ ಮಸ್ತಿಡುಪ್ಪೊಡು. ಐಟ್ಲ ವಿಶೇಷವಾದ ಕುಮಾರಿಯರಂತೂ ಮಸ್ತ್ ಲಕದು ಉಂಟೋಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಬಾಬನ ಆತ್ಮಿಕ ಜೋಕ್ಲಿಗೆ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ತಮ್ಮ ಚಲನೆ ವಲನೆ ಮಸ್ತ್ ಘನತೆ ಇದ್ದು ಪೊಡಾಪುಂಡು. ಮಸ್ತ್ ಘನತೆ ಇದ್ದು ಪಾತೆರಡಾಪುಂಡು. ನಮ್ರತೆದ ಗುಣನು ಧಾರಣೆ ಮಲ್ಪೊಡಾಪುಂಡು. ರಡ್ಡು ಈ ಕಣ್ಣುಲೆ ಗೆಂಚಿನ ಮಾತ ತೋಜುಂಡು ಇನ್ನು ಮಾತಲ ಸ್ಮಶಾನ ಇರುಂಡು. ಐನರ್ದವರ ಇಂದೇನು ತೂದುಲ ತೂವಂದಿಲೆ ಕೊಪ್ಪುಡು. ಒರಿ ಶಿವ ಬಾಬನ್ನೇ ನೆನಪು ಮಲ್ಪೊಡು. ಒವ್ವೇ ದೇಹದಾರಿ ಅನ್ನತ್ತು ವರದಾನ. ಮಾಸ್ಟರ್ ಜ್ಞಾನ ಸಾಗರ ಅದು ಗೊಂಬೆದ ಗೊಬ್ಬುನು ಸಮಾಪ್ತಿ ಮಲ್ಪುನಂಚಿನ ಸ್ಮೃತಿರ್ದು ಸಮರ್ಥ ಸ್ವರೂಪ ಭವ. ಇಂಚ ಭಕ್ತಿ ಮಾರುಗೊಡು ಮೂರ್ತಿನ ತಯಾರು ಮಲ್ತದು ಪೂಜೆ ಇಂಚಿನ ಮಲ್ಪೇರು. 5 ಬೊಕ್ಕ 5 ಮುರ್ಕದು ಉಟ್ಪೇರು. 5ದವರ ನಿಕುಲೈನು ಗೊಂಬೆದ ಪೂಜೆ ಪಂದು ಪನ್ಪರು. ಈ ರೀತಿ ತಮ್ಮ ಎದುರುಡ್ಲ ಸಹ ಇರಾಂಡಲ ಒವ್ವೇ ನಿರ್ಜೀವ ನಿಸ್ಸಾರ ಪಾತ್ರ ಅಂದ ಈರ್ಷೆ ಅನುಮಾನ ಆವೇಶ ಮುಂಚಿನ ಬರ್ಪುಡು.
ಬೊಕ್ಕ ಇಂದುವೆ ಸತ್ಯವಾದುಂಡು ಪಂದ ನಿಗುಲು ಐತ ವಿಸ್ತಾರ ಮಲ್ತದ ಅನುಭವ ಮಲ್ಪರು ಅತ್ತನ್ನ ಮಲ್ಪವರು ಅಪಗ ಇಂದು ಸಹ ಎಂಚ ಬಂದು ಐತು ಪ್ರಾಣನು ಜಿಂಜದು ಬಿಡ್ಪೇರು ಐದು ಬೊಕ್ಕ ಅಕ್ಲೆಗ್ ಜ್ಞಾನ ಸಾಗರ ಬಾಬನ ನೆನಪುರ್ದು ಕಳೆದು ಪೊಯ್ನೇನು ಕಳೆದು ಸ ಉನ್ನತಿದ ಪ್ರಕಂಪನಡು ಮುರ್ಕವರು ಆಂಡ ಇಂದೆಟ್ಲ ಸಮಯವಂತೂ ವ್ಯರ್ಥ ಆಡತ್ತೆ ಐನೆಡ್ದವರ ಸುರುಡ್ದೆ ಮಾಸ್ಟರ್ ಜ್ಞಾನ ಸಾಗರದ ಸ್ಮೃತಿರ್ದು ಸಮರ್ಥ ಭವದ ವರದಾನೊಡ್ದು ಈ ಗೊಂಬೆ ಆ ಗೊಬ್ಬುನು ಸಮಾಪ್ತಿ ಮಲ್ಪಲೆ ಸ್ಲೋಗನ್ ಏರು ಸಮಯಡು ಸಹಯೋಗಿಯಾದುಪ್ಪಿರೋ ಅಕಲೆಗು ಒಂಜೆಕ್ ಪದಮದಾತ್ ಫಲ ತಿಕ್ಕಿದು ಬಿಟ್ಕೊನು ಅವ್ಯಕ್ತ ಸೂಚನೆ ಏಕಾಂತ ಪ್ರಿಯಾಲೆ ಏಕತೆ ಬೊಕ್ಕ ಏಕಾಗ್ರತೆನ ತಮ್ಮ ಸ್ವಂತ ಅದು ಮಲ್ತೊಲ್ಲೆ ಏರು ಮಾತ ರಾಜನೇತಾರೆ ಅತ್ತನ ಧರ್ಮ ನೇತಾರರ್ಲೆ ಅಕ್ಲೆಗೆ ಪವಿತ್ರತೆ ಬೊಕ್ಕ ಏಕತೆದ ಅನುಭವ ಮಲ್ಪರೆ ಇಂದುವೆ ಕೊರತೆದ ಕಾರಣ ರಡ್ಡು ಶಕ್ತಿ ಬಲಹೀನವಾದುಂಡು ಧರ್ಮದ ಶಕ್ತಿಹೀನಾದ ಮಲ್ಪುರಂಚಿನ ವಿಶೇಷ ವಿಧಿ ಪವಿತ್ರತೆಯನ್ನು ಸಿದ್ಧ ಮಲ್ಪುನು ಬೊಕ್ಕ ರಾಜ್ಯಸತ್ತ ದುಂಬು ಏಕತೆಯನ್ನು ಸಿದ್ಧ ಮಲ್ಪುನು ಅಚ್ಚ ಓಂ ಶಾಂತಿ.